ಗಣಕುಲ ರಾಜೆ ವಿಘ್ನರಾಜೇಂದ್ರನ್ ಸುರಕಾದು ಸುಖಿತೊಂದು ಈ ಪುಣ್ಯದ ತಲಟೆ ನೆಲೆಯಾದ ಇಡೀ ಊರನ್ನು ತನ್ನ ಕಣ್ಣು ಸೀವಿಡು ಕಾತೊಂದು ಬರೊಂದು ಪುನಃ ಮೂಜಿ ಕಣ್ಣದ ದೇವರು ಶಾಸ್ತ್ರವದರ್ಶಿ ಭೂತಾನಾಥೇಶ್ವರ ದೇವರಿಗೆ ಅಡ್ಡನೀಟ ಬೂರೊಂದು ನಮ್ಮ ಮಿಚ್ಚಿತ್ತಿನ ಮಾತ ದೈವ ದೇವರೇನ ನೆನವರಿಕೆ ಮಲ್ತಂದು ಗುರು ಹಿರಿಯರಿಗೆ ಅಡ್ಡ ಬೂರೊಂದು ಇನಿತ್ತ ಈ ಲೇಸನ ಸುರುಮಲ್ಪರಣಿಕಲ್ನ ಅವನು ಕೆನೊಂದುಲ್ಲ ಬಂದುಲೆ ನಮ್ಮ ತುಳುನಾಡದ ಮಾಮಲ್ಲ ಒಂಜಿ ಆಸ್ತಿ ವಿಜಯನಾಥ್ ವಿಠಲ್ ಶೆಟ್ರ್ ಬಹುಶಃ ತುಳುಕಾತೆ ಉಂಡಾತಿನ ಶಕ್ತಿ ವಿಜಯನಾಥ್ ವಿಠಲ್ ಶೆಟ್ರ್ ಆರ್ ಕಟ್ಟಿನ ಕನ ಆ ಕನನು ಮುಡೇನಿ ನಮ್ಮ ಕರಾವಳಿ ಕರ್ನಾಟಕದ ನಾಡಿಮೇಡಿತ ಪಂಪಿನ ಪುಗಾರ್ದೆ ಒಪ್ಪನ ನಮ್ಮ ಟಿವಿ ವಿಜಯನಾಥ್ ವಿಠಲ್ ಶೆಟ್ರ್ ನಮ್ಮ ಟಿವಿದ ಒರಟು ಮುಡೇಂಚಿತ್ತಿನ ಕನ ಬಲೆ ತೆಲಿಪಾಲೆ ಇನಿತಾತ ದಿನಟು ಮೋನೆ ಬಾಪಾದು ಕುಲ್ಲರೆ ಬಲ್ಲಿ ಅಕುಲು ಮಾತೆರ್ಲ ಐಸ್ ರೋಡು ನಲ್ಪೋಡು ತೆಲ್ತೊಂದು ಉಪ್ಪೋಡು ಪಂಪಿನ ಎಡ್ಡೆ ದಿಟ್ಟಿನದಿ ಒಂದು ಬಲೆ ತೆಲಿಪಾಲೆ ಪಂಪಿನ ಒಂಜಿ ಪಂತುನು ಕುಸಾಲ್ದ ಪಂತುನು ದೀದು ಐಟಿ ಗೆಂದಿನ ಕಲೆಗೆ ಗೆಲ್ಮೆನ ತುಯಿನ ಕಲೆಗೆ 1,50,000 25,000 ಇಂಚಿತ್ತಿನ ಮಾಮಲ್ಲ ಪನೌದ ಇನಾಮುನು ದೀದು ನಿಕಲಿನ ಮಾತೆರೆಲ್ಲ ಲೇದರು ಈ ಪಂತ ಇನಿ ಕನಗ ಖಾಲಿ ಶಾಸ್ತಾವುದ ಈ ಊರುಡು ಮಾತ್ರ ತೋಜೊಂದಿಜಿ ಕರಾವಳಿ ಕರ್ನಾಟಕ ಮಾತ್ರ ನಮ್ಮ ಕರ್ನಾಟಕ ರಾಜ್ಯ ಮಾತ್ರ ನಮ್ಮ ಭಾರತ ದೇಶ ಮಾತ್ರ ಏಳು ಕಡಲ್ದ ಅಪೆದಿಕ್ಕದ ದೇಶಲೊಡ್ಲ ಸಾರ ಜನ ಲಕ್ಷ ಜನ ನಮ್ಮ ಈ ಬಲೆ ತಿಲಿಪಾಲೆ ಪಂತುನು ತೂದು ಐಸ್ರೋಡು ನಲ್ತೊಂದುಲ್ಲೇರೆ ಅಕಲ್ನ ಅನುಭವಲೆ ನಮ್ಮೊಟ್ಟಿಗೆ ಪಟ್ಟೊಂದುಲ್ಲೇರು ಒಂದು ಖಂಡಿತ ಬದಲ ಮಾಮಲ್ಲ ಪೆರ್ಮದ ವಿಚಾರ ನಮ್ಮ ತುಳುಕು ತಿಕ್ಕಿಂಚಿತಿನ ಮಾಮಲ್ಲ ಮಾನಾಧಿಗೆಂದಿ ಅನ್ನೊಂದುಲೆ ಬಂದುಲೆ ಇನಿತ್ತ ಈ ಒಂಜಿ ಯಜ್ಞಗೆ ಒಂಜಿ ವಿಶೇಷವಾಯಿನ ಬಿನ್ನೆರು ಬರೊಂದುಲೇರು ಆರು ಅಪ್ಪೆ ಪೆದ್ದಿನ ಮಾನಿ ಮಾನವೆಂದ ಅಂಡಲ ಯಾನರೇನು ಒಂಜಿ ಶಕ್ತಿಯಿಂದಲೆಪ್ಪೆ ಆ ಶಕ್ತಿ ಒಲ್ಪ ಉಟ್ಟರ್ಮ್ಯಾಂಡು ಒಲ್ಪ ಉಂಡಾಂಡು ಪಂಡ ಅವು ಸುಳ್ಯದ ದೇವರ ಗುಂಡೋಡು ಒಠರ್ಮ್ಯಾಂಚಿತ್ತಿನ ಉಂಡಾಯಿನ ಈ ಶಕ್ತಿ ಇಡೀ ಕರ್ನಾಟಕ ರಾಜ್ಯನೇ ಆಳಿದು ಇನಿ ಭಾರತಡೆ ಪುಗಾರ್ತಿನ ಪಡೆಯೊಂದರು ಅರ್ನ ಬಗೆಟ್ ಪನ್ಪುಣಂದಾಂಡ ನ್ಯಾಯನು ದೆರ್ಪೋಡು ಪನ್ಪಿಚಿತ್ತಿನ ದುಟ್ಟುಡು ಬರವು ಸರವು ಕಲ್ತದು ವಕೀಲರಾದು ಐದು ಬೊಕ್ಕ ತೆಗುಲು ಮೀಸೆ ಪುಟ್ಟುನ ಆ ಜಕ್ಕಡು ಜವನಾದಿಗದ ಪೊರ್ತುಡೆ ರಾಜಕೀಯದ ಕಲಕ ಜತ್ತದು ರಾಜಕೀಯದ ಒರುಟ್ಟು ಮುಲ್ಪದ ವ್ಯವಸ್ಥೆಯನ್ನು ಬದಲಾವಡು ಪಂಪಿನ ಮಲ್ಲ ದಿಟ್ಟಿನದಿ ಒಂದು ರಾಜಕೀಯದ ಕಲಟು ಜತ್ತದು ಸಾವರತ್ತ ವರ್ಮನೊತ್ತ ಸೊನ್ಪತ್ತ ವರ್ಮುಡು ಪುತ್ತೂರದ ಜನಮಾನ್ಯಲಿನ ಉಡಲು ಗೆಲ್ತದು ಶಾಸಕರಾದ ಸಂಸದರಾದ ಐದು ಬೊಕ್ಕ ರಡ್ಡು ಸಾರತ್ತ ಆ ಜಟ್ಟು ಇಡೀ ಕರ್ನಾಟಕದ ಭಾರತೀಯ ಜನತಾ ಪಕ್ಷದ ಗುರ್ಕಾರೆ ಆದ ತೆನ್ಕಾಯಿ ಭಾರತಡೆ ಸುರೂತ ಸರ್ತಿ ಭಾರತೀಯ ಜನತಾ ಪಕ್ಷ ಅಧಿಕಾರಗೂ ಕನರೆ ಮಸ್ತ್ ಪೊಡೆರ್ದಿನಾರು ನಮ್ಮ ಕರ್ನಾಟಕ ರಾಜ್ಯದ 26ನೇ ಮುಖ್ಯಮಂತ್ರಿಯಾದ 2019ನೇ ಇಸ್ವಿದ ಆಗಸ್ಟ್ 7 2016ನೇ ಇಸ್ವಿದ ಜುಲೈ 4 ಮುಟ್ಟ ಮುಖ್ಯಮಂತ್ರಿಯಾದ ಅಧಿಕಾರ ಮಲ್ತೊಂದು ಎಡ್ಡೆ ರೀತಿದ ರಾಜಕಾರಣ ಕೊರ್ದು ಒಂಜಿ ಸರಳ ಸಜ್ಜನ ರಾಜಕಾರಣಿ ಪಂಪಿನ ಒಂಜಿ ಪುಗಾರ್ತೆಂದು ಕೋಟಿ ಜನಮಂದ್ಯದ ಉಡಲ್ಡ್ ಶಾಶ್ವತವಂಚಿತ್ತಿನ ತಾನಮಾನವನ್ನು ಪಡೆಯೊಂದಿನಾರು ಸುಳ್ಯದ ದೇವರಗುಂಡದ ಸದಾನಂದ ಗೌಡ್ರು ಸನ್ಮಾನ್ಯ ಡಿ.ವಿ. ಸದಾನಂದ ಗೌಡ್ರು ದೇವರಗುಂಡ ವೆಂಕಪ್ಪ ಸದಾನಂದ ಗೌಡ್ರು ಇನಿತ್ತ ಈ ಒಂದು ಕೂಟಗೂ ವಿಶೇಷವಾದ ಭಿನ್ನರಾದ ಬೈದರು ಇತ್ತ ನಮ್ಮ ಮಾತಿನ ಮೊಕೆದ ಡಿ.ವಿ. ಸದಾನಂದ ಗೌಡ್ರು ದಯದೀದು ಈ ಎತ್ತರದ ವೇದಿಕೆಗೆ ಬರಲು ಮಂದಿಗೆ ಅನ್ನೋದಿಲ್ಲ ಸದಾನಂದ ಕಂಡ ಪುದರ್ದ ಅರ್ಥಲವೇ ನಿಚ್ಚ ತೆಲಿಕೆ ನಿಚ್ಚ ಕುಸಿ ನಿಚ್ಚ ಐಸಿರ ಆ ಪುದರ್ಗ ದಕ್ಕ ಇತ್ತೆಲ್ಲ ತೆಲ್ತೊಂದುಲೇರು ಆರು ವಾಪರ್ತುಡ್ಲ ತೆಲ್ತೊಂದೆಪ್ಪರು ಆ ತೆಲಿಕೆಡು ಕೋಟಿ ಉಡಲ್ನ ಗೆಲ್ತಿದ್ರು ಕೊಡೊಂಜಿ ವಿಚಾರ ಪನೋಡ ಏನಬೇ ಆರ್ ಖಾಲಿ ರಾಜಕಾರಣಿ ಮಾತ್ರ ಒಂಜಿ ಕಲಾವಿದೆಲ್ಲ ಅಂದು ಯಕ್ಷಗಾನ ನಮ್ಮ ಕರಾವಳಿ ಕರ್ನಾಟಕದ ಗಂಡು ಮೆಟ್ಟಿನ ಕಲೆ ಎಂದು ಬಂದ್ಪೇರು ಆ ಯಕ್ಷಗಾನಡ್ಲ ಮೋನಿಗೆ ಬಣ್ಣ ತೊಡೆತದು ರಂಗಸ್ಥಳೋಡು ಹೆಜ್ಜೆದ ಗೆಜ್ಜೆ ಬಾರ್ದಿನಾರು ಆ ಗೆಜ್ಜೆದ ಹೆಜ್ಜೆಡು ನಲ್ತು ದಿನಾರು ಈ ಒಂಜಿ ಕೂಟಂತೂ ಗೆಂಚ ಒಂದು ನಮ್ಮ ಮಾತ ನಮ್ಮಂತು ಬತ್ನಂಚಿನ ಆ ಭೂತನಾಥೇಶ್ವರನ ಭಕ್ತಿಪೂರ್ವಕ ಪ್ರಣಾಮಗಳನ್ನು ಸಲ್ಸತ್ ಈ ಒಂಜಿ ಕಾರ್ಯಕ್ರಮದ ರುವಾರಿಗಳು ಎನ್ನ ಮಿತ್ರ ನಂಚಿನ ವಿಜಯನಾಥ್ ವಿಠಲ್ ಶೆಟ್ರೆ ಮಾತಾ ಮುಲಿಪನಂಚಿನ ಕಲಾವಿದರೆ ಸೇರಿನಂಚಿನ ನನ್ನ ಪ್ರೀತಿತ ಮಾತಾ ಅಣ್ಣನಕ್ಲೆ ಅಕ್ಕನಕ್ಲೆ ಬಂದುಲೆ ಪ್ರಾಯಶಃ ಈ ಕಾರ್ಯಕ್ರಮಕ್ಕೆ ಬರಡು ಒಂದು ಪಂಡತ ವಿಜಯನಾಥ್ ವಿಠಲ್ ಶೆಟ್ರ್ ಎನ್ನಡ 2-3 ಸರ್ತಿ ಪಂಡದಿದ್ದೇರು ಅಂಟ ಕಾಲ ಇನಿಯ ಕೂಡುದು ಬತ್ತಂಡೆ ಇನಿತ ಎಡ್ಡ ದಿನದ ಒಂಜಿ ಪೊರ್ದುಡು ಇಡೇ ಬರ್ಪನಂಚಿನ ಒಂಜಿ ಅವಕಾಶ ಬತ್ತಂಡೆ ಎಡ್ಡೆ ಕಾರ್ಯಕ್ರಮನು ನಮ್ಮ ಟಿವಿ ತೆಗಲ್ನ ಒಟ್ಟಿಗೆ ಸೇರಂತೂ ವಿಜಯನಾಥ್ ಶೆಟ್ರ್ ಮಲ್ತೊಂಡಿತ್ತು ನನ್ನ ಮಾತಾತು ಒಂದಿಲ್ಲ ಸಮಾಜ ಟಿಪ್ನಂಚಿನ ಪ್ರತಿಯೊಂದು ವ್ಯಕ್ತಿಲ ದಿನನಿತ್ಯದ ಜೀವಂತ ಜಂಜಾಟದ ಮಧ್ಯಡು ಒಂಜಾತ್ ತೆಲ್ತಿತು ನಲಿತದು ಆಯನ ಬಾಳನು ಬದುಕನು ಎಡ್ಡೆ ಮಾಲ್ಪಡು ಪಣಪನ ಮಲ್ಲ ಆ ಕಲ್ಪನೆದ ಹಿನ್ನೆಲೆ ವಿಜಯನಾಥ್ ಶೆಟ್ರ್ ಈ ಒಂದು ಕಾರ್ಯಕ್ರಮನು ನಮ್ಮ ಟಿವಿ ತಗಲೊಟ್ಟು ಸೇರೊಂದು ಮಲ್ತೊನ್ಲೇರು
ಯಾನು ಇದೇ ಪಣೇರು ಇಚ್ಛೆ ಪಡೆಪೆ ನಮ್ಮ ತೆಲಿಪೋಡು ಬುಕ್ಕೋರಿಯನ್ನು ತೆಲಿಪೋಡು ನಗುವು ಸಹಜದ ಧರ್ಮ ನಗಿಸುವುದು ಪರಧರ್ಮ ನಗುತ ನಗಿಸುವುದು ಅತಿಶಯದ ಧರ್ಮ ಅಂದು ಪಂಡದ ಕವಿಕಲು ಪಣ್ಣ ರೈತಿಟ್ಟು ಸಮಾಜಟ್ಟು ಪುಟ್ನಂಚಿನ ಪ್ರತಿಯೊಂದು ವ್ಯಕ್ತಿಲ ಆಯಾ ಜೀವನಟ್ಟು ಬರ್ಪನಂಚಿನ ಸಾವಿರಾರು ಸಮಸ್ಯೆಲೆಗೆ ಪರಿಹಾರದ ತೊಣ್ಣ ಜೊತೆಟ್ಟು ಸಮಾಜಟ್ಟು ಒಂಜಿ ತೆಲಿಕೆತ ಬಾಲೆ ಆತಿತ್ತಂಡ ಮಾತಾಡ್ಡೆ ಮಲ್ಪರ ಸಾಧ್ಯ ಯಾನು ಎಂಕದಾದ ಗೊತ್ತಿಜ್ಜಿ ಎನ್ನ ಆ ಅಪ್ಪ ಅಮ್ಮನಗ್ಲು ಕೊರ್ನಂಚಿನ ಆಶೀರ್ವಾದ ತಿಪ್ಪೆರಾರು ಅಥವಾ ಕಲ್ಪನಂಚಿನ ಒಂಜಿ ಕಲೆ ತಿಪ್ಪೆರಾರು ಒಂಜಾತ ಏತ್ ಪೋಲ ತೆಲ್ತು ನಿಪ್ನಂಚಿನ ಒಂಜಿ ವ್ಯವಸ್ಥೆ ಅವು ದಾಯಾತನೆಂದು ಗೊತ್ತಿಜ್ಜಿ ಮಾತಾ ಪೇಪರ್ ತಗ್ಲು ಬಾಕಿ ತಗ್ಲು ಬರೋ ಪಣ್ಪೇರು ಸದಾನಂದ ಗೌಡ್ರು ಓಲಾಂಡ್ಲ ಆ ಸೈತನ ಇಲ್ಲಾಗ ಆರು ಪೋರ ಬಲ್ಲಿ ದೇವೇಗೌಡರು ಭಾರಿ ಸಂತೋಷದ ಕಾರ್ಯಕ್ರಮಕ್ಕೆ ಪೋರ ಬಲ್ಲಿಂದ ಈ ರೀತಿ ಮಾತ ಪಾತ್ರ ನಂಚಿನ ಸಂಗತಿಯಲ್ಲಿ ನಮ್ಮ ಸಮಾಜಟ್ಟು ಕೇಂದ್ರ ಮಾತ ತೂತ ಅಂಡ ಯಾನು ಭಾರಿ ನಿಶ್ಚಯವಾತ ಪನ್ಪೆ ನಮ್ಮ ಮನಸ್ಸದ ಭಾವನೆಯನ್ನು ಅಭಿವ್ಯಕ್ತ ಪಡಿಸಪ್ಪನಂಚಿನ ಸಂದರ್ಭಡು ಆ ಭಾವನಾತ್ಮಕ ಸಂಬಂಧನ ಬುಳೆಪಪ್ಪನಂಚಿನ ಸಂದರ್ಭಡು ಮನುಷ್ಯ ಬುಕ್ಕೊಂಜಿ ಮನುಷ್ಯನ ಮೆಟ್ಟು ಪ್ರೀತಿ ವಿಶ್ವಾಸನು ಬುಳೆಪಪ್ಪನಂಚಿನ ಸಂದರ್ಭಟು ನಲಿಕೆ ಐತ್ ಮಲ್ಲ ಒವ್ವೇ ವಸ್ತುಲ ಖಂಡಿತವಾದ ಇಜ್ಜಿಂದ ಪಣ್ಪನ ಸ್ಪಷ್ಟವಾದ ನನ್ನ ಅಭಿಪ್ರಾಯ ನಿಗಲ ಮಾತು ಆಶೀರ್ವಾದಟು ದೇವರನ್ನ ಆಶೀರ್ವಾದಟು ಈ ರಾಜ್ಯದ ಮುಖ್ಯಮಂತ್ರಿ ಆತ ಕೆಲಸ ಮಾಲ್ಪನಂಚಿನ ಅವಕಾಶ ಹೆಂಗೆ ಒದಗತ್ ಬತ್ತಿತ್ತಂಡು ಭಾರಿ ಭಾರಿ ಸಮಸ್ಯೆలు ಎದುರಿಸಪ್ಪನಂಚಿನ ಸಂದರ್ಭಟ್ಲ ಏತೋ ಸಂದರ್ಭಟು ಈ ತೆಲಿಕೆ ಐಕ್ ಪೂರ ಪರಿಹಾರ ಕೊರತನ ಪಣಪನೆಗೆ ಏನೋ ಒಂಜಿ ಜ್ವಲಂತ ಉದಾಹರಣೆ ಎಂದು ಏನು ಪಣ್ಯರ ಇಚ್ಛೆ ಪಡೆಪೆ ಇವನು ಇಡೀ ನಮ್ಮ ರಾಜ್ಯಡು ಯಾನು ಮುಖ್ಯಮಂತ್ರಿ ಆದಿಪ್ಪನಂಚಿನ ಸಂದರ್ಭಡು ಎನ್ನ ಆ ಕಷ್ಟಲ್ನ ಮಧ್ಯೋಟ್ಲ ಎನ್ನ ತೆಲಿಕೆ ಬಾಕಿ ತಗಲಿನ ತೆಲಿಪಪ್ಪನಂಚಿನ ಕಾರ್ಯಕ್ರಮನ ಮಾಲ್ತಂಡೆ ಯಾನ್ನ ತೆಲಿಕೆ ಎಂಕ್ ಮನಸ್ಸಿಗೆ ನೆಮ್ಮದಿ ಸಂತೋಷ ಕೊರ್ಪನಂಚಿನ ಕೆಲಸ ಮಾಲ್ತಂಡೆ ಒಂಜಿ ರೀತಿದ ಆ ರಾಜ್ಯದ ಹಿತಾಸಕ್ತಿನ ಕಾಪಾಡಿನಿಟ್ಟು ಎನ್ನ ತೆಲಿಕೆತ ಪಾಲ್ಲ ಉಂಡು ಪಣ್ಪನವು ಎನ್ನ ಸ್ಪಷ್ಟವಾಯಿನಂಚಿನ ಅಭಿಪ್ರಾಯ ಇಂಚಿನ ಒಂಜಿ ಮಲ್ಲ ಕೆಲಸ ನಿನಿ ವಿಜಯನಾಥ್ ಶೆಟ್ರು ಆರ್ನ ಒಟ್ಟಿಗೆ ಸೇರ್ತು ನಮ್ಮ ಟಿ ವಿ ತಗಲು ಮಾಲ್ಪನಂಚಿನವು ನಿಜವಾದ ಭಾರಿ ಸ್ವಾಗತಾರ್ಹ ಎಲ್ಲ ಏನೇ ಸ್ವತಃ ತೆಲ್ತೊನಿತ್ತಂಡ್ಲ ಒಂತ ಹೆಚ್ಚಿ ತೆಲಿಕೆತ ವ್ಯವಸ್ಥೆಯಲ್ಲಿ ಮೂಲ ತುವರ ಬೋಡತೀನಿ ಬತ್ತೆ ಒಂತ ಪೊರ್ತು ನಿಗಲ್ನೊಟ್ಟಿಗೆ ಮಾತರ್ನ ಸೇರೋಣ್ಪೆ ನಮ್ಮ ಮಾತರ್ಲ ಈ ತೆಲಿತ್ನಂಚಿನ ಕಲೆಲ್ನ ವೃದ್ಧಿ ಮಾಲ್ಪಕ ತೆಲಿತಂತು ನಲಿತಂತು ಸಮಾಜನ್ಲ ತೆಲಿಪಪ್ಪನಂಚಿನ ಕೆಲಸನ ಮಾಲ್ಪಕ ನಂಗೆ ಮಾತರೆಗಳ ಭೂತನಾಥೇಶ್ವರ ಆ ರೀತಿತ ಕೆಲಸ ಮಾಲ್ಪರ ಶಕ್ತಿ ಕೊರಡಿಂದ ಆ ದೇವರಟ ಪ್ರಾರ್ಥನೆ ಮಾಲ್ತತ್ತು ನಿಕ್ಲಿಗೆ ಮಾತ ಶುಭ ಹಾರೈಕೆ ಮಾಲ್ತ ನರಡು ಪಾತ್ರ ಅಂತಪ್ಪ ಜೈ ಹಿಂದ್ ಜೈ ಕರ್ನಾಟಕ.